ಮೂಲ್ ಮಾತ್ರ ಸ್ಲೋ ಮೋಷನ್ ಅವ ಇಲ್ಲಲ್ ತೋಡು ಬಕಾಸರಲಕ ತಿನ್ಪೇರು. ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್. ಇನಿ ಬೊಲ್ಪು ವ್ಲಾಗ್ ಸ್ಟಾರ್ಟ್ ಮಂದೆ. ನಿಕ್ಲ ಚಾಮ ತಾಂಡ ನೀನು ದೋಸೆ ಮೈತೊಂದಿಲ್ಲ. ಎಂಕೊಂಚಿನಿ ಮದಿಮೆಗೆ ಪೋಯಾರಂಡು. ಅಂಚ ಬೇಗ ಬೇಲೆ ಮುಗಿಪ್ಪೋಡು. ಎಂಕ್ಲ ಪಿಂಕಿ ಬಜ್ಜಿ ಕಾತು ಒಂದುಲ್ಲ. ಗೂಡೂರು ಜಪ್ಪು ಜಲ್ತೆ ತೂಲೆ ನಮ್ಮಲು ತೂಲೆ ತೂಲ ಮಲ್ಪುನ್ ತೂಲ ನೆರ್ನಾಗ ಈ ಬಜ್ಜೆ ಕಾಪ್ನ. ಓ ಅಲ್ಲ, ಆಯ್ ಗೂಡು ಪೋತೆ ಮಲ್ ಪೋತಿ ಜಲ್ ಗೂಡು ಉದಾಸೀನಾನೆ ಪೋಡಿಗೆ ಆಪ್ನ ನಿಕ್. ಹ್ಞೂ ಎಬ್ಬೆ ಬಲ ಚಾಪರ್ಕ ಕಾಂಡೆ ಬೆಚ್ಚ ಬೆಚ್ಚ ದೋಸೆ ಮೈತಂದುಲ್ಲ. ಈ ದೋಸೆ ಮೈತಂಡ ಗ್ಯಾಸ್ ದಲ್ಪ ಕ್ಲೀನ್ ಮನ್ಪೆರ್ನೆ ಒಂಜಿ ಜನ ಬೋಡು. ಗುಡ್ ಮಾರ್ನಿಂಗ್ ತಾನಂಬೆ ಎಬ್ಬೆ. ಚಾಪರಂದುಲ್ಲ, ಸಾರಿ, ಒಂದು ಕಷಾಯ. ಯಾನಿನಿ ದೋಸೆಗ್ ಇನಿ ಎಂಕ್ಲೆ ಚೇವುದ ಬಿತ್ತು ಕಜಿಪೋ. ಎಂಕ್ ಇಷ್ಟ ಇಜ್ಜೆ. ಕ್ಯಾನ್ ಎಂಕ್ ಟೊಮೆಟೊ ಸಾರು ಮಂತಿತ್ತೆ, ಐಟೆ ತಿನ್ಪೆ. ಪೊಕ್ಕಡೆ ಅರೆದು ನಿಮ್ಮೆ ತಿನ್ಪುಜಿ. ಅಲ್ಲ ಅಲ್ಪ ಇಂಚುದಾಯ್ತು ಅಲ್ಲ ಅಲ್ಲ ಪಾಡ್ದು ನಾನು ತಿನ್ನು. ಇಂದು ಯಾನ್ ಕಾಂಡೆ ಅಂಗಡಿ ಪೋಂದಿತ್ತೆ. ಅಪಗ ಎನ್ನ ಸ್ಕೂಟಿಡ್ ಸ್ಕಿಡ್ ಆದ್ ಬೂರ್ನಿ. ಅಂಚ ಕಾರ್ಗೊಂತೆ ಬೇನೆ ಆದಿತ್ತುಂಡು. ಪನರೆ ಆಪುಜಿ ಒವು ಟೈಮ್ಡ್ ದಾದಾಪುಂಡು ಪಂದ್. ಚೂರು ಗಂಟೆಗ್ ಬೇನೆ ಇರ್ದಾದ್ರ ಫಸ್ಟ್ ಗೊತ್ತಾಯ್ಜಿ ಎಂಕ್. ಮನದನಿ ಚೂರು ನಡಪೆರೆ ಆವೊಂದಿಜ್ಜಾಂಡ್. ಇತ್ತೊಂತೆ ಕರೆಕ್ಟ್ ಆವೊಂದು ಬೈದುಂಡು. ನಿಕ್ಲ ಅಂಚನೆ ಗಾಡಿ ಬುಡ್ನ ಸೇಫ್ ಆದ್ ಗಾಡಿ ಬುಡೊಂದು ಪೋಲೆ. ಏತ್ ಜಾಗ್ರತೆ ಇತ್ತುಂಡಲ ಯಾವುಜಿ. ಈ ಉಲಾಯಿ ರೋಡ್ ಮಾತ ಕೆಲವು ಎಡ್ಡೆ ಇಪ್ಪುಜತ. ಅಂಚಾದ್ರ ಕೆಲವೊಂದು ಸರ್ತಿ ಪನರೆ ಆಪುಜಿ, ಸ್ಕಿಡ್ ಆಪುಂಡು ಜಾಸ್ತಿ. ಬೊಕ ಧೂಳುಗು ಮಾತ. ಎಂಕ್ಲ ಮದಿಮೆ ತಡೆ ಪೋಯರೆ ರೆಡಿ ಆತ. ಯಾನ್ ಕುಜಾಲ್ ಬುಡ್ಪುನಿ, ಇತ್ತೆ ರಬ್ಬರ್ ಪಾಡೊಂದೆ. ದಾಯೆ ಪಂಡ ಅವು ಗಾಡಿಡ್ ಪೋನಗ ಆಪುಂಡು ಇಜ್ಜಿಂಡ ಕುಲೆತ್ತಲೆಕ್ಕ. ಫಸ್ಟ್ ಟೈಮ್ ಕುಜಾಲ್ ಬುಡೊಂದಿಲ್ಲ ಫಂಕ್ಷನ್ ನಂಗೆ ಕರೆಕ್ಟೇ ಆವೊಂದುಂಟು. ಹಾಯ್. ಪೋಪುನ ಬೆಟ್ಟೆ. ಬಲೆ ಬಲೆ. ಅವು ಏರ್ನ ಡೈಲಾಗ್ ರಕ್ಷಿತಾನ. ನಮ್ಮ ಸಂಗಡ ಬಸ್ ನೋಡಲ್ಲ. ಹ್ಮ್ ಸೋಕ. ಆಪುಜಿ ನಮ್ಮ ಮೇನ್ ರೋಡ್ ರೋಡ್ ಪಾರಪ್ಲು. ಇತ್ತೆ ಬಲ್ಲೆ ತುಲ ಇತ್ತೊಂದೆ ಪೋಪ. ಮೇನ್ ರೋಡ್ ಪೋಯರಾಪುಂಡು. ನಮ್ಮ ಉಲೈ ಪೋದು ಪೋಯರಾಪುಜಿ. ಅವು ಚಡವಣ್ಣ ಚಡ. ವಾ ಟೈಮ್ ದಾದಾಪು ಪನೇರೆ. ಸರ್ತ ತಗೊಂಡ್ ಪೋ ಫಸ್ಟ್. ಒರ ಕಾರ್ ಗರ್ತೊಂದ. ಹಲೋ ಲಕ್ಷ್ಮಿ, ಲಕ್ಷ್ಮಿ. ಹತ್ತು ಅಂದು. ಪೂರ ನಡತಂದು ಪೋಂದಿಲ್ಲ. ಬಸ್ ರೈಡ್ಗೆ ಗಾಡಿ ಅನ್ನ ಹೋಗಿತ್ತೆ. ರಿಕ್ಷಾ ಆತನಂತಲೆ ಬೇಗ. I Kurkure ತಿನ್. ರಿಕ್ಷಾ ಆತನಂತಲೆ ಫ್ಯಾಷನ್ ಶೋಗೆ ಅರ್ಥಂದು ಪೋಪುನಿ. ಆಲು ಅಡಿತೊಂದಲ್ಲ. ಬತ್ ಬತ್ತದ ಆ ಮದಿ ಪೋಯ್ ಒನಸುಂಡು ಪೋಯ್. ಅಬ್ಬಾ, ಒಂಜಿ ರಿಕ್ವೆಸ್ಟ್. ಅಣ್ಣನೆಲ್ಲ ಪೊಂಜೋಕ ಲಂಗ ಒಂತೆ ಎಲ್ಲಿ ಕುದ್ದೆ ಪೊಲ್ಲುಲ್ಲ ಬಾರಿ ಬಂಗ. ಎರಡು ಪನ್ಪುನಿ ಇಂದು ಫ್ಯಾಕ್ಟ್ರಿ ದಕಲ್ಡ ಪೊಲ್ಲನಗಲ್ಡ ಅನ್ಪುನ. ಏರಾಂಡಲ. ಅತ್ತ. ಕುಂತಂಗಡಿ ದಕಲ್ ಈರ್ನ ಇದು. ಸಬ್ಸ್ಕ್ರೈಬರ್ ಆದಿತ್ತಂಡ ಲಂಗ ಕುದ್ದೆ ಪೊಲ್ಲೋಡಿಗೆ ಇದೆತ್ತ ನಿಂದೆ ಯಾತುದ್ದದ. ಯಬ್ಬಾ, ಇಂದು ಏತ್ ಫೀಟ್ ಉಲ್ಲ? ಯಾನ 5.6. 5.6 ಎಬೆ ಯಾನಾತು 5.6? ಹಂಗ. ಈ 5.8 ಇಪ್ಪ. ಹಾ, ಅದು ಉಮ್ಮುದ. ಪಕ್ಕಡೆ ಏತುಲ್ಲೇನಾ. Seat ಇಜ್ಜಿ ಕೊಡಿಟ್ ಗುಲ್ದಾಲ್ ಲಾವಣ್ಯ. ಉಜಿರಾಗಿತ್ತಿನ ಸಾರಿ ಅಪ್ಪನವ ನಿನ್ನ ಏಸ ಇತ್ತೆ ಇತ್ತಿನ ಬೇತೆ ಅದಿಪ್ಪುಂಡು. ಈ ಉಜಿರ ಫಸ್ಟ್ ಟೈಮ್ ಪೋಪನ ಪೋತಾನ. ಪುರನ್ ಬೆಳ್ತಂಗಡಿ ಅಪ್ಪ, ಬೆಳ್ತಂಗಡಿ ಎದುರು ಪೋಡು. ಅಲ್ಲೇ ಗೊತ್ತಿಜ್ಜಿ ಅಲ್ಲ first time. Hi guys, ಎಂತ ಜನ? ತುಳು ರಂಜಿತ ಅಂತೀರಿ. ನನ್ನ ಕಾಲೊಚ್ಚಿ. ಅಂಚಿನ ಮರ ಸಾಂಗ್. ಹಾ, ಒಂಜರೆ ಗಂಟೆ ಪಾಟಿ ಮುಟ್ಟೊಂದು ಸಾಂಗ್. ಫ್ಲೈಟ್ ಮಾಡ್ತಿದ್ದಾರೆ ಅದಕ್ಕೆ ಬಂದಿದೆ ಅದ ರಾಜೇಶ್ ಅಣ್ಣ. ಜಿ ಮಲ್ಲ ಬಸ್ ಒಂದು ಬಂದಿರು. ಯಾನನ ದೆತ್ತಿನ. ಫ್ಲೈಟ್ ಹೋಗ್ಲ ಕಾಲೇಜಿಗೆ. ಏ, ಯಾನನ ದೆತ್ತಿನ ಫ್ಲೈಟ್ ಇದೆ ಪುನಿ. ನಂದ ನನಗೆ ಗಾಲಿಡೆ, ನನ್ನ ರಂಜಿತಕ್ಕೆ ಗಾಲಿಡೆ. 5 ನಿಮಿಷ ಟೈಮ್ ಸೇವ್. ಏತ್ ಖರ್ಚು ಆಂಡಲ ಲೋನ್ ಫ್ಲೈಟ್. ನಂದ ಅವ ಎಗ್ರು ಬರಲ್ಲ. ರವಣಣ್ಣ. ಅವನಂದೆ ಎನ್ನ ಅಂಚನೆ ಅವು ಆನಿ ಹತ್ರ ಬತ್ತಿನಾಗೆ. ಹೌದಾ? ಒಂಜಿ ರಟ್ಟು ಸರ್ತಿ ವಾಡ್ಲೆ ಕಮ್ಮಿದ ಏನು ವಾಡಿ. ಮೀಶೋ ತಿಕ್ಕನದ. ಅಂದಂದಿ ಅಂಡ ಅವು ಲಂಗ ಮತ್ತ ಅಗಲ. ತೊಂದರೆ ಮಾತ್ರ ಸಾರ ತೇಪುನ ಅವು ಚೂರು ಈಗ ಅವು ಪಾಡ್ರೆ. ಅವು ಲಂಗ ಅಗಲ ಪೂಜಿ. ಲಂಗ ಪೂರ ಏರೈತೆ. ಒಂದು ಸಾಂಗ್ ಕೇಳಿ ಮಾರ್ರೆ. ಓಡೆ ಬರ್ತದೆ ನಿಲ್ಕೊ ಧನ್ಯವ್ಲೆ ಪಾ ಬಲೆ ಬಾರ. ಬಂದ. ನಿದ್ರೆ ಬೈದನಾ? ಓಡೆ ಬರ್ತದೆ ಬೆಳ್ತಂಗಡಿ. ಬೆಳ್ತಂಗಡಿ ದಾಟಂಡು. ಒಬ್ಬ ಹಾಲ್ ಬರ್ತಾ. ಫೈನಲಿ ಬಸ್ ಜತ್ತ. ದೊಡ್ಡ ಮಾಲಿಗೆ ಬಂದಿದ್ದೇವೆ. ಬಲೆ ಬಲೆ, ಜ್ಯೂಸ್ ಬರ್ಕ, ಜ್ಯೂಸ್ ಬರ್ಕ. ಮೇರ್ನ. ಬರ್ಪುನೆ ಐಕೆ ಒನಸ್ಸಿಲ್ಲ. ಜ್ಯೂಸ್ ಸಿಗ್ಲ. ರಡ್ಡು ಲೋಟಿ ಜ್ಯೂಸ್ ಬರ್ಯೆ. ಈ ವರ್ಜನ ಒಂಜೆ ಯಾವ ದಯ ನಾಚಿಗೆ ಮನ್ಪೆರೆ ಬಲ್ಲಿ, ತಿನ್ಪುನೆಕ್ ನಾಚಿಗೆ ಮನ್ಪೆರೆ ಬಲ್ಲಿ, ಪರ್ಪುನೆಕ್ ತಿನ್ಪುನೆಕ್ ದಾನೆ ದಯ ನಿನ್ನ ಚಿಕ್ಕನ ಮದಿಮೆತಾ ಆ ಮೋಲು ಮೂಜಿ ಲೋಟೆ ಜ್ಯೂಸ್ ಬಾರಿಯಲ್. ಒಂಜಿ ಕಟಾರ್ ಉಂಟು ಕೊಡ್ತಾರೆ ಅದು ಬಾರ. ಅಂದ ಒಂತೆ ಬೊಕ್ಕ ಬರ್ಪ ಎಂಗ್ಲೆ ರೀಲ್ಸ್ ಮಾತ ಮನ್ಪೆರೆಂಡು. ಏಪ ದಿಪ್ಪನ ಬನ್ನಾಗ ಬೈದನ ಅಡಿಗೆಯ್ಯ ಅಡಿಗೆ. ಅದಕ್ಕೆ ಅಂದ್ರೆ ನಾನು ಗೊತ್ತ ತಿನ್ಬಿಡಕ್ಕೆ ಆ. ನಾಲಾಂಡ್ ಮೇರ್ನ. ಫ್ರೂಟ್ಸ್ ಮಾತ ಬಾರ್ದೆ ಸೋಪ್ ಉಂಟು. ಸಖತ್ತುಂಡು. ನಾಲ್ ಲೋಟೆ ಬರೆಯರವ. ಜ್ಯೂಸ್ ಹಿಡಿದು ಫ್ರೂಟ್ಸ್ ತಿಂದ್ರೆ. ಶೋಕುಂಡದ ಕಣ್ಣು ಆಡೋಕು. ಆರು ಬೇರೆ ಕೈ ಕೊರೊಂದಿರ್ಲಿ. Thanks. ತುಲಿ ಅಪ್ಸರೆ ಬರ್ತು. ಕೊಡಿ ಕೊಡಿ ಹಾಲು ಕೊಡಿ ಕೊಡಿ ಅಲ್ಲ ಅಲ್ಲ. ಎಂಚುಂಟದೆ ಬಿರಿಯಾನಿ? ಬ್ಯಾಟಿಂಗ್ ತುಲಾ ನಿಂಗುನಿ. ಮೂಲು ಮಾತ್ರ ಸ್ಲೋ ಮೋಷನ್ ಅವ. ಇಲ್ಲಲ್ ತೋಡು ಬಕಾಸರಲಕ ತಿನ್ಪೇರು. ರೋಯ್ ಬಾಲೆ. ಚಾನಲ್ ಏಯ್, ಇದಿಲ್ಲ. ಓ ಲಕ್ಕು. ಟೆಲ್ ಮೀ ಇನ್ನೇನ ಟೆಲ್ ಮೀ? ಅಯ್ಯ ಪಂಡರತ್ತ ಫೋನಾಗಿತ್ತುನ. ಫೋನಾಗಿತ್ತು, ಎಕ್ಸೈಟ್ಮೆಂಟ್ ಬಣ್ಣಗಿತ್ತು. ಮೇಕಪ್ಲ. ಮೇಕಪ್ ಮೇಕಪ್ ಪೂರ ಬೋತು, ಮೇಕಪ್ ಮಲ್ದಿನ ಬೋತನ್ಗೆ ಒಣಸು ಮಾತ ಸೋಕಿತ್ತು ನನಗೆ. ಮಸ್ತ್ ಐಟಮ್ ಇತ್ತು. ಪೊರ್ಲು ತಿಂತೇರು ಮಗಳು. ರಡ್ ರಡ್ ಸರ್ತಿದೆ ತೊಂದ್ರೆ. ಏರು ಈರು ಬೋತೀನಿ ಮೂಚಲ. ಯಾನ್ ರಡ್ಡ್ ಐಸ್ ಕ್ರೀಮ್ ತಿಂತೀನಿ. ರಡ್ಡ್ ಮೂಚಲ ನಾಲ್ ಸಲ. ಕಮ್ಮಿ. ಜ್ಯೂಸ್ ಆಜ್ ಸಲ. ರಡ್ಡ್ ಲೋಟೆ ಪಾಯಸ. ಆ ಕನ್ಫ್ಯೂಸ್ ನಾನು ಕಾರು ಕೈ. ಬಿರಿಯಾನಿ ಸೋಕಿತ್ತು, ಬಿರಿಯಾನಿ ಸೋಕಿತ್ತು. ಗ್ರೇವಿ ಇದ್ದು ಗ್ರೇವಿ ಆತಿತ್ತು. ಡ್ರಮ್ ಕನ ದೀತೆ. ಕೊರ್ಲೆ ನಂಜಿ ರಡ್ಡ್ ಬಾಟ್ಲಿ. ಫ್ಯಾನ್ ಇಜ್ಜಿ, ಫ್ಯಾನ್ ಫ್ಯಾನ್ ಪಾಡುಡಿ. ಅವಿ ಕುಜ್ಜಲ್ ಇರ್ದು ಶೆಕೆ ಅಪ್ಪು. ನಮ್ಮ ಕೂಜಲ್ ಉಂಡತೆ. ರಂಜಿತಕ್ಕ ಸಬ್ಸ್ಕ್ರೈಬರ್ ಎಂಚ ಎಂಚ ಬಂಡಿನಿ I ಬಾಲೆ ಪಲ್ಲೆ ಯಾನಿರ್ನ ಮಲ್ಲೆ ಯಾನಿರ್ನ ತೂಪೆಂದ. ದಾದ ಮಾರೈತಿ. ಬಣ್ಣ ಪತಂದ ಇದೊಲ್ಲಿ ಆತ ಇಲ್ಲಾರದು. ಅಂದು ಓಲ್ ದೀಪು ಮೈಲ ತುಂಬ.